പൊടി എമ്മ ഗ്ലാസ് വെക്കണം. Hello guys, welcome back to my YouTube channel. Buka mata yang cholare masti na vlog manpane. Ile gottitilla ka exam avundittira anchadu exam code gonja ande ancha nana onji vara raje undu nana 2 tarike exam ataputta aranse ancha kushi anunja abba vara avadindu nana 3 exam undu avadu ontara relax anchite kanlakkada churu cleaning pura irundi illi ni full umilda kaata jinjidini illa ancha full onjuru bale pattu clean manpukande full ಅಂಚಾ ಐತೆ ಫಸ್ಟ್ ತಿಂಡಿ ನೋಡುವ ಈ ಬುಕ್ಕ ಮಸ್ತ್ ಏನಕ್ಕೇನು ಅಂತೇಳಿ ದೊಡ್ಡ ಯಾಪ ಬರ್ಪೇರೆ ದೊಡ್ಡ ಹೆಂಚಲ್ಲ ದೊಡ್ಡ ಗೊಂಚೂರು ಕಾರ್ಬೇನೆ ಉಂಡಿಗೆ ಚೂರು ಹುಷಾರಿಜ್ಜಿ ಯಾರಪ್ಪ ನೆಕ್ಸ್ಟ್ ಈ ವಾರತ್ತೆ ಬರ್ಪೇರೆ ಇಲ್ಲಾಗ ಅಮ್ಮಳೆ ತುಂಬ ಬರ್ರೆ ಪೋಪೇರೆ ಚದ ದೊಡ್ಡ ಬರೋದಿಲ್ಲೇರೆ ತಾವಡ ಕ್ರಿಸ್ಮಸ್ ರಜೆ ತಿಕ್ಕಿನ ಜಾರಿಗಳ ರಜೆ ತಿಕ್ಕಿಂತ ನಂಚಾದೆ ಈಗ ಮರ್ದ ಪುರ ಕೊನೆಯರುಂಡು ಐಕೋಸ್ಕರ ಬರ್ಪೇರೆ ಚಾ ಇದೊಂದು ಫಸ್ಟ್ ದೋಸೆ ಮೈತ ಬುಕ್ಕ ಪೂರ ಬೇಲೆ ಸ್ಟಾರ್ಟ್ ಮಾಡ್ಬೇಕು ಫ್ರಿಜ್ ತೆಕ್ಕಾರುಂಡು ಬುಕ್ಕ ಅಲ್ಪ ಪೂರ ಕ್ಲಂಪೇರು ಅಮ್ಮ ಫಸ್ಟ್ ಆರ್ಡ್ರ್ ಮಂದಿ ದೀತೇರಿನಿ ನಿಕ್ಕ ರಜೆ ಉಂಡತ ಎಲ್ಲ ಫುಲ್ ಕ್ಲೀನ್ ಮಾಡ್ಕೊಡೋದು ಹಂಚಿತೆ ಬೇಲೆ ರೆಡಿ ಮಾಡ್ಬಿಡು ಇನ್ನು ಸಣ್ಣಿಜ್ಜಲ್ಲ ಒಂಚೂರು ಬೋರ್ ಹಾಕ್ಬಿಡು ಇಂಕ ಪಾತ್ರೆ ಏನೋ ಜನ ಹತ್ರ ಖುಷಿ ಹಾಕ ಬೇಲೆ ಮಾಡಿ ತೋದು ಪಾತ್ರೆ ಹಂಚಾದ ಇತ್ತು ಫಸ್ಟ್ ಏನು ದೋಸೆ ಮಂದು ಫಸ್ಟ್ ತಿನ್ನೋಡು ಫ್ರಿಜ್ ಇರ್ತದೆ ಅಂದರೆ ಫುಲ್ ಇತ್ತನ ಪೂರ ದೀತೆ ಇರ್ತಾರೆ ಜಿಂಜಿದ್ಬೋದು ಫ್ರಿಜ್ ಇಟ್ಟು ಹಾಕ್ಬೇಕ ಈ ಥರ ಸಂತೆ ಪೂರ రావుంది జౌసి ఇల్లే జింకద బంగ అప్పుడు అంటే మూలిపితే దగ్గర రగాలిచి నీళ్ళ బరుందుండు సోಕು ಜಾಗಲ ಉಂಡು ಅಂದು ತೆಕ್ಕದ ಬುಡ್ಕ ಬೇಗ ಬೇಗ ಓಡು ಅದನ್ನು ನಾಡದ್ ಬತ್ತೆ ಪೊಡಿ ಎಮ್ಮಂದು ಗ್ಲಾಸ್ ಇಕ್ಕೇನು ಕ್ಲೀನಿಂಗ್ ಆവുന്നു മുൾപ്പാണ്ട് ഒരസ്ഥത് പുറല്ല ನನ್ನ ಟೇಬಲ್ ಪುರ ನೆಂಪೆರುಂಡು ಸರಿ ಬ್ಯಾಂಕ್ ಹಾಚಿನ್ನು ಎನ್ನಲ್ಪ ನಲ್ಲ ಆತಿನ ಹೆಜ್ಜಿ ಫ್ರಿಜ್ ಇದ್ದಾನೆ ಒಂಜಿ ಬೇಲೆ ಆಂಡ್ ಕ್ಲೀನ್ ಮಂತ್ ಸೆಟ್ ಮಂದಿ ಏನಾನ ಬಾಕಿದ ಬೇಲೆ ಉಂಟು ತುಂಬ ರಾಸಿ ಅದೇ ಬಾಜನದ ರಸ್ತೆ ಇಲ್ಲ ಒಂದು ಮುಲ್ಪ ಕ್ಲೀನ್ ನೆಂಪೆರುಂಡು ತುಲಿ ಗಣೀತು ಪಡ್ತಾಂಡು ನನ್ನ ಮುಲ್ಪ ಬಾಜನದ ಪೂರ ಕ್ಲೀನ್ ಉಂಟು ಬಾಜನ್ ತೆಕ್ಕೆರುಂಡು ಪೂಪಿರ ಬೆಡ್ರೂಮ್ ಪೂರ ಕ್ಲೀನ್ ನೆಂಪೆರುಂಡು ಬೇರೆ ಬೇರೆ ಫುಲ್ ಕ್ಲೀನಿಂಗ್ ಅದೊಂದೊಂದು ಅಸಲು ಇತ್ತು ಬಾಜನ ಮೂಲಂಜಿ ಏನಕ್ಕೆ ನಾನು ಇಡೀ ಇಲ್ಲಿಗೆ ಯಬ್ಬೋ ಫುಲ್ ಕಜ್ಜಾ ಉಡು ಜಿಂಜಿದ್ದೀನಿ ಇಲ್ಲಿ ಸ್ವಲ್ಪ ಕ್ಲೀನ್ ಆಡಿಸಿದ್ದು ಕ್ಲೀನ್ ಬಂದ ಪುಡಿ ಅಲ್ಲ ಮಿಷಿನ್ ಒಂಜಿ ಮಿಷಿನ್ದು ಆಯ್ತದ ಫುಲ್ ಅಡಿಗೆ ಅದಲ್ಲ ತೆಂಗಿ ಇದು ಬಾಜು ತೆಕ್ಕೆರಡು ಕೊಯ್ ಬಲಿ ಬಾಜನ ಉಂಡು ತವನ್ ಫುಲ್ ತೆಕ್ಕೊಡು ಅಯ್ಯೋ ರಾಮೆಂಗೆ ಸುಂಟ ಪೊಳ್ಳಿದು ಕೊಂಡು
bhajana. Ay guru. Boleh yang cemil. పాటని అది దాడ వాడిని దించినప్పుడు కాంటాక్ట్ దాడలు వేస్తుంది ఎలా ఫ్రిడ్జ్ ది మెత్తగా చెప్తా చేతులు ఓటే పూర జాస్తి ఈ పాట పెట్టింది కదా ఇంకా కొంచెం కూర అయితే బాగా పడలేదు పాట కదా బాగా నాకు देखदान ना चुनून गड़बुक्को लेकुनी फिर इनको साक ಅದು ಬೋಂಡು ಬೇರೆ ಬೇನೆ ಅದು ಬೋಂಡು ತೆಕ್ತದೆ ಬಾಫಲ್ ಬೇನೆ ಅನ್ನ ಪೋಯಿ ಬಿಲೈ ಒಂತೊಂದು ಬೆಲೆ ಮಂತಿಯ ಒಬ್ಬಕ ಈಗ ಬಚ್ಚಿಟ್ಟು ಒಂಜಿ ಬಾ ಬೇಲೆಂಡು ಅವೇ ಮೀನು ಮೂರುಣ ಮೀನು ಮೂರುದುಲೆ ಹೇತ್ ಮಳ ಬಂಗುಳೆ ఏలుండు మీన్ వండుతుంది వర్షం మూరుగా లక్క బుచ్చేయరా itu pana ye nah mintu ये वजह तीन पुनाव मारा है ऐसे ही सुन रहे से
ಬಲ ಈತ ತಿಗೋಲಾಯ್ತು ಈ ಅವು ಕಿನ್ನಿ ಮುಗಿಸಿ ಸಿ ಅವು ಕಿನ್ನಿ ಬುಗದ ಆಯಾರ ಪುಣೆ ಯಾವ ಪು ಮೀನು ಮುರಿದು ದೆಕ್ಕದಿಲ್ಲ ಅಂತಲೇ ತುಂಬ ಅಂಡೆ ಮೀನು ಮುರಿದು ಬೇಳೆ ಪೂರ ಮಂತದ ಅಂಡೆ ನನಗೆ ಅಜ್ಜಿ ಅಮ್ಮ ಒಂಚೂರು ಮೀನು ಮುರಿದು ಪೂರನೆ ಬೇರೆ ಯಾರು ಅಜ್ಜಿ ಮನ್ಪೇರೆ ನಾನು ಫ್ರೆಶ್ ಅಪ್ ಪೂರ ಯಾರುಂಟು ಅದು ಬೇರೆ ಬೇರೆ ಮಸ್ತ್ ಒಂದು ಅಂಚದು ಅಂಚೆ ನೀಲಾಗ ನನ್ನ ಮಂತ ನಿಕ್ಲಿಗ್ಲಿ ವೀಡಿಯೋಸ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್